ಇನಿ ಅಂಕುಲು ಕುದ್ರೋಳಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಬಲೆ ಪೋದು ಬರ್ಕ ನವರಾತ್ರಿದ ನವರಂಗದ ಮಂಜಲ್ ಕಲರಿನಿ ಹಳದಿ ಯೆಲ್ಲೋ ಕಲರ್ ಅಂಚೆಂಕುಲಿನಿ ಮಂಜಲ್ ಸಾರಿ ಪಾಡ್ದ ಅತ್ತಿಗೆ ಮಂಜಲ್ ಡ್ರೆಸ್ ಪಾಡ್ದೇರು ಮೆಗ್ದಿ ಮಂಜಲ್ ಕಲರ್ ಸೀರೆ ಪಾಡ್ದಲು ಇನಿ ನವರಾತ್ರಿ 4ನೇ ದಿನ ಗಾಡಿ ಹಿಡ್ಕೊಳ್ಳಾಗ ನಿಜ ಗಾಜಿ ತುಲೆ ಮಾಮಿ ಅವು ಸಾಕ್ಸ್ ಬೆಲ್ಟ್ ಎಲ್ಲ ಭರತನಾಟ್ಯ ಕಲಾವಿದರಿಗೆ ಸಂಸ್ಥೆಗಳ ಧನ್ಯವಾದಗಳು. ಅದೇ ರೀತಿ ವಿದುಷಿ ರೇಖಾ ದಿನೇಶ್ ಅವರಿಗೆ ತುಂಬ ಧನ್ಯವಾದಗಳು. ಮುಂದೆ ಈ ವೇದಿಕೆಯಲ್ಲಿ ಒಂದು ಲಕ್ಷ ಲಕ್ಷ
ಡಜನ್ ಎಷ್ಟು ada men itu men dia tuh nanti nama ah oi pura kodana biar kayak apa ya sana anti ice cream deh Laksin sih po, laksin sih po, laksin sih po. Boda, anjing ah, akal boda, hah? Boda. Mulai kali rasanya. Ini Arun mama. ಕುತ್ತಾರಿಗಬಹುದು ಕುದ್ರೋಳಿ ಇರ್ಬೋದು ಅತ್ತಿಗೆ ನಿಲ್ಲಡೆ ಬೈದ ಅಜೆತ್ತ ಅತ್ತಿಗೆ ನಿಲ್ಲಡು ಲೆಕ್ಕಲು ಜೋಕುಲು ಮಾತ ತಿಂದ್ರೆ ತಿನ್ನೋದು ಪಾವ್ ವಡಪಾವ್ ತುಲೆ ಅಂಗಡಿದ ಅಂಚ ವಡಪಾವ್ ಇತ್ತೆ ಜೋಕುಲು ಬರೋ ವಡಪಾವ್ ತಿನ್ನೋದಿಲ್ಲ ಬಾಲೆ ಬಿಸ್ಕಿಟ್ ಅಮ್ಮ ಬಿಸ್ಕಿಟ್ ತಿಂದೆ ಪಾಪ ಇದಕ್ಕೆ ಚಾ ಬರಲಿ ಓಡಿ ಅತ್ತಿಗೆ ನಿಲ್ಲದು ಚಾ ಪರ್ದು ಪಿದಡಿಯ ಅಂಚ ನನಗೆ ಇಲ್ಲಡೆ ಪೋಂದಿಲ್ಲ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ